ಅನಿಕುಲ್ತು ಒಂದುಲ್ಲರು V4 ನ್ಯೂಸ್ ಯಾನ ದೀಕ್ಷಾ ಬಂಗೇರ ಸೊ ನಮ್ಮ ಈ ಒಂಜಿ ಮೂವಿದ ಪುದರ್ ಕೇಂದು ಪದಾಯ ಪಂಡ ಸುನಿಲ್ ಶೆಟ್ಟಿ ಬರ್ಪೇರ್ ಪಂದು ಒಂಜಿ ಮಲ್ಲೆಡ್ ಹೈಪ್ ಕ್ರಿಯೇಟ್ ಮಂತಂಡು ಅಂಚೆನೆ ಹೆಲಿಕಾಪ್ಟರ್ ಬರ್ಪುನು ಪಂಡದ್ಲ ಒಂದ್ಸಲ ಹೈಪ್ ಕ್ರಿಯೇಟ್ ಮಂತಿನ ಸೊ ನಮ್ಮ ಇತ್ತೆ ಈ ಒಂಜಿ ಸಿನಿಮಾದ ಬಗ್ಗೆ ಸುಮಾರು ಅತಪಾತ್ರೆ ಉಂಡು ಸೊ ನೆತ್ತ ಎಕ್ಸ್ಪೀರಿಯನ್ಸ್ ಆರ್ಟಿಸ್ಟ್ಗೆ ಎಂಚಾಂಡು ಪನ್ಮೆ ನಮ್ಮ ಪುರ ಕೇನಿಯರೆಗುಂಡು ಸೊ ನಮ್ಮ ಫಸ್ಟ್ಗೆ ಅದು ವೆಲ್ಕಮ್ ಅಂತಂದು ಪುನಿ ವಿಟ್ಲ ಮಂಗೇಶ್ ಭಟ್ ಅರೇನು ಆ್ಯಕ್ಚುಲಿ ಮೇರನ ಪುದರ್ಲ ಒಂಥರ ಯುನೀಕ್ ಉಂಡು ಎಂಚ ಪಂಡ ಮಂಗೇಶ್ ಭಟ್ ನಾರ್ಮಲ್ ಪುದರ್ ಪಂಡದ ಆದ್ಬುಕ್ಕ ಊರ್ದ ಪುದರ್ ಬರ್ಪುನು ಬಟ್ ಮೇರನ ಪುದರ್ದ ಫಸ್ಟ್ಗೆ ಊರ್ದ ಪುದರ್ ಉಂಡು ಆಯ್ತು ದಾದ ವಿಶೇಷತೆ ಪುರ ಕೇನ್ಗನ ಮಾರಡ ಸರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ, ನಮಸ್ತೆ, ನಮಸ್ಕಾರ, ವಣಕ್ಕಂ. ನಮ್ಮ ಮಾತೆಲ್ಲ ಜೈ ಬಡ್ಕರ್ ಅವರ ಜೈ ವೈ ಕ್ಲಾಸ್ ಸೈ. ಎಸ್ ಎಸ್ ಸರ್ ಇಂದೇ ಜೋಶ್ ಇಡು ಎಂಚಾಂಡಿರಿಗೆ ಜೈದ ಎಕ್ಸ್ಪೀರಿಯನ್ಸ್ ಸಿನಿಮಾ ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಪಡ್ಬೇರಿ ಪುರಂದರಾಸುರ ಭಜನೆ ಪದ್ಯ ಉಂಡು ಇನ್ನೊಂದು ಒಂದು ಆಕ್ಟ್ ಮಾಡ್ಬೋದು ಭಾಗ್ಯನೇ ತಿಕ್ಕಿನೆ ಆತೆ ಭಾಗ್ಯನೇ ನಮಗೆ ಓಕೆ ಇತ್ತೆ ನಮ್ಮ ನಾರ್ಮಲಿ ಇರು ದುಂಬುಲ ತುಳು ಸಿನಿಮಾ ಮಸ್ತ್ ಆಕ್ಟ್ ಮತ್ತು ದುಪ್ಪರು ಸೊ ಇರೇ ಐತ ಎಕ್ಸ್ಪೀರಿಯನ್ಸ್ ಗೊತ್ತಿಪ್ಪುನು ಇತ್ತೆ ಒಂಜಿ ಸಿನಿಮಾಡು ನಮ್ಮ ತುಳು ಸಿನಿಮಾಡು ಸುನಿಲ್ ಶೆಟ್ಟಿ ನಂಚಿತ್ನ ಒಂಜಿ ಕಲಾವಿದೆ ಮಾಮಲ್ಲ ಕಲಾವಿದರು ನಮ್ಮ ಒಂಜಿ ಚಿತ್ರಡ್ ನಟನೆ ಮನ್ಪು ಪನ್ನಡ ಅವೇತು ಸ್ಪೆಷಲ್ ಸರ್ ಇರೇಗ ಯೋಗ ಯೋಗ್ಯತೆ ಎರಡ್ಲ ಎರಡಿ ಪುಂಡ ಆಕಳ ಭಾಗ್ಯವಂತರು ರೂಪೇಶ್ ಶೆಟ್ಟಿ ಆ ರೀತಿ ಭಾಗ್ಯವಂತರು ಆ ರಟ್ಟ ಯೋಗಲ ಉಂಡು ಯೋಗ್ಯತೆ ಉಂಡು ತಗೊಂಡ ಬಿಗ್ ಬಾಸ್ ಇಟ್ಲ ವಿನ್ ಆಯರು ಗಿರಿ ಇಟ್ಲ ಸಕ್ಸಸ್ ಆಂಡ್ ಸರ್ಕಸ್ ಮಾತ್ರ ಭಾರಿ ಪೊರ್ಲ ಯಶಸ್ಸು ಆಂಡ್ ಇತ್ತೆ ಜೈ ಬಂಡದು ಆರು ಪಿಕ್ಚರ್ ಮಾಲ್ತೊಂಡುಳ್ಳರಿ ಇದು ಯೋಗ ಯೋಗ್ಯತೆ ದಾತೊಂಡು ಅಪ್ಪೆ ಮೇರಿನ ಆಶೀರ್ವಾದ ಜನಕ್ಲ ಉಡಲ್ದ ಒಂಜಿ ಹೃದಯವಂತಿಕೆ ಪೂರೈತಿನ ಕಾರಣ ಒಂಜಿ ಯೋಗವತನು ಸುನಿಲ್ ಶೆಟ್ಟಿ ಎಲ್ಲ ಬತ್ತೇರಿ ಆಕ್ಟ್ ಮಾಡ್ತೇರಿ ಇನ್ನೊಂದು ಭಾಗ್ಯತೆ ಅವೇ ಖಂಡಿತ ಸರ್ ಖಂಡಿತ ಅಂಚನೆ ಇರ್ನ ಈ ಒಂಜಿ ಜರ್ನಿ ಏಪ ಸರ್ ಸ್ಟಾರ್ಟ್ ಆಂಡ್ ಸಿನಿಮಾ ಕಡೆ ದಾಯಪಂಡ ಇರೊಂಜಿ ಟೀಚರ್ ವೃತ್ತಿ ಮಂತೊಂದು ಇತ್ತಿನಾರು ಸಿನಿಮಾದ ಒಲವು ಇರೆಗೆಂಚ ಸ್ಟಾರ್ಟ್ ಆಂಡ್ ಸಿನಿಮಾದ ಒಲವು ಎಲ್ಲಿಡದೆ ಇತ್ತಂಡು ಓಕೆ ಯಾನ SLC ಕಲ್ಪನಾಗ ಕೋಟಿ ಚೆನ್ನೈದ ಒಂಜಿ ಆ್ಯಡ್ ಬತ್ತಂಡು ಕಲ್ಪನಾ ಅವ್ರು ಆ್ಯಕ್ಟ್ ಮಾಡ್ತಿದ್ದ ಕೋಟಿ ಚೆನ್ನೈದ ಒಂದು ಲೆಟರ್ ಬತ್ತಂಡು ನೀವು ಇಂಥ ದಿನಕ್ಕೆ ಆಡಿಷನ್ ಬರಬೇಕು ಅಂತ ಖರ್ಚು ನಿಮ್ಮದೇ ಬಂಡೇರಿ ಏನು ಬರೆದು ಆಡಿ ಖರ್ಚು ನಮ್ಮದೇ ಆದ್ರೆ ಬರುವ ಅವಶ್ಯಕತೆ ಇಲ್ಲ ಬರುವುದಿಲ್ಲ ಬಂಡೆ ಆಡೆ ಹೋಗ್ತದೆ ಪಾಡು ಪೊಯ್ಜಾನ ಆ ಕಲ್ಪನಾ ಸಮಯಕ್ಕೆ ಖರ್ಚು ನಿಮ್ಮದೇ ಬಂಡ ಉಡುಪಿ ಹೊಡಿತಂಡು ಅದಕ್ಕಾದ್ರ ಖರ್ಚು ನಿಮ್ಮದೇ ಆದ್ರೆ ನಾವು ನಮ್ಮಲ್ಲಿ ಇಲ್ಲಿ ಉಳಿತೇವೆ ಬರೀ ಅಂಚ ಈ ಸಿನಿಮಾ ಜೈಡ್ ಇರ್ನ ಪಾತ್ರದಾದುಂಡು ಸರ್ ಈ ಎಂಚ ನಮ್ಮ ನಿತ್ಯ ಆನ್ ಸ್ಕ್ರೀನ್ ನಮಗೆ ಎಂಚ ಎಂಟರ್ಟೈನ್ಮೆಂಟ್ ಕೊರ್ರೆ ರೆಡಿ ಆದುಲ್ಲருந்து ಅವು ಪ್ರೇಕ್ಷಕರು ತೋಡು ಪಾತ್ರ ಎಂಚಾತ್ರ ಬಂತು ಅಂಡ ಎಡ್ಡೆ ಒಂಜಿ ಪಾತ್ರ ಉಮೇಶ್ ಮೀಜಾರ್ ಬಂಡ ಒಂಜಿ ಅದ್ಭುತ ಕಲಾವಿದರು ಆರ್ನ ಅಂಬೇರ್ನ ಕ್ಯಾರೆಕ್ಟರ್ನ ವಾವ್ ಅಪಗಣ ನಮ್ಮ ಒಂಜಿ ತೆಲಿಪುನೆಕ್ ದಾಲ ಕೊರತೆ ಇಜ್ಜಿಂದೆ ಪನ್ನುಲಿ ಇದಾಪಂಡ ಉಮೇಶ್ ಮಿಜಾರ್ ಆರ್ ಒಂಜಿ ಆನ್ ಸ್ಕ್ರೀನ್ ಬತ್ತಿರ್ನ ಎಂಕ್ಲಿಗೆ ತೆಲಿಪ ಒಂದೆ ಅಂತೂ ಅವ್ರ ಪೊರೆ ಸಾಧ್ಯನೇ ಇಜ್ಜ ಆನ್ ಸ್ಕ್ರೀನ್ ಇರ್ದೆ ಸೊ ಅರ್ನೊಟ್ಟಿಗೂ ಈರ್ಲ ಉಳ್ಳರ್ ಪಂಡ ಐತ ಒಂಜಿ ಎಂಜ ಪನ್ಪಿರೈಕ್ ಆ ಒಂಜಿ ಬಾಂಧವ್ಯ ಎಂಚ ಉಂಡು ಆ ಸ್ಕ್ರೀನ್ ದ ಮಿತ್ತು ಅವು ಪ್ರೇಕ್ಷಕರು ತೋಡು ಪ್ರೇಕ್ಷಕ ಮಹಾಪ್ರಭು ತೋಡು ಅಕ್ಲು ಪನ್ನಡು ಪಾತ್ರ ಅಂತೂ ಎಡ್ಡೆ ಉಂಡು ಎಲ್ಲೆ ಪಾತ್ರ ಅಂಡ್ ಸೂಪರ್ ಆತುಂಡು ಬಂತ ತೂಯಿನಕ್ಲು ಬಂತೇರಿ ಸರ್ ಇರ್ನ ಫಸ್ಟ್ ಸಿನಿಮಾ ಬೋವುಂದು 1978 ಡಾಕ್ಟರ್ ರಿಚರ್ಡ್ ಕ್ಯಾಸ್ಲಿನೋ ನಿರ್ಮಾಣ ಮಾಡ್ತದೆ ಚಂದ್ರಶೇಖರ್ ಕುಕ್ಕೇಟ ಅನ್ಪನಾರು ಉಡುಪಿದಾರ ನಿರ್ದೇಶನ ಮಾಡ್ತಿದ್ದ ನ್ಯಾಯಗಾದ್ ಎನ್ನ ಬದುಕು ಸಿನಿಮಾ ಪ್ರಥಮ ಸಿನಿಮಾ ಇಂಚ ಪೋಸ್ಟರ್ ಫೋಟೋಲ ಇತ್ತು ನಾ ಪೊರ್ತಗು ಅವೇನು ಸುರುತ್ತ ಸಿನಿಮಾ ಆದ್ರೆ ರಿಚರ್ಡ್ ಕ್ಯಾಸ್ಲಿ ಮುರಾಣಿ ಡಾಕ್ಟರ್ ವಿಷ್ಣುವರ್ಧನ್ ಪ್ರಶಸ್ತಿ ತಿಕ್ಕೊಂಡು ಎಡ್ಡೆ ನಿರ್ಮಾಪಕರು ಎಡ್ಡೆ ನಿರ್ದೇಶಕರು ಎಡ್ಡೆ ಹೃದಯವಂತ ಡಾಕ್ಟರ್ ರಿಚರ್ಡ್ ಕ್ಯಾಸ್ಲಿನೋ ಐತೆ ಆಕ್ಟ್ ಮಾಡ್ತಿತ್ತೆ ಅವೇನ ಸುರುತ್ತ ತುಳು ಸಿನಿಮಾ ಎಲ್ಲಿರುವಲು ಅಂಡ್ ಪ್ರಚಾರ ಎಡ್ಡೆ ತಿಕ್ಕದು ಕೈರೋ ಫೆಸ್ಟಿವಲ್ ಪೋತಿತ್ತು ಐಟ್ ಬಾಲಕೃಷ್ಣ ಗದ್ರ ಹೀರೋ ಆತಿತ್ತರು ದತ್ತಾತ್ರೇಯ ಗದಾಗ ವಿಲನ್ ಆತಿತ್ತರು ಜಯಲಕ್ಷ್ಮಿ ಬಣ್ಪನ ಹೀರೋಯಿನ್ ಆತಿತ್ತರು ಬಾರಿ ಸುರೇಖಾ ಬಣ್ಪನಾರ ಖಳನಾಯಕಿ ಆತಿತ್ತರು ಒಟ್ಟು ಅವರಿನ ಸ್ಟಾರ್ಟಿಂಗ್ ಅವು ಅಂಚನೆ ಬತ್ತದ ಇರೊಂದು ಜೇತ ಸಿನಿಮಾ ನಟನೆ ಮಾಡ್ತಾರೆ ಸುಮಾರು ಕೈತ ಕನ್ನಡ ತುಳು ಕೊಂಕಣಿ ಸೇರಿತು 35 ಸಿನಿಮಾ ಆಜಿ ಸೀರಿಯಲ್ ಒಂಜಿ ಟೆಲಿಫಿಲ್ಮ್ ಮಾತಾಡು ಓಕೆ ಓಕೆ ಸರ್ ಈಗ ಸಿನಿಮಾ ಬೆಟರ್ ಅಂದಾಪುಂಡ ಸೀರಿಯಲ್ ಬೆಟರ್ ಅಂದಾಪುಂಡ ಎಂಕ್ ಪಾಟನೇ ಎಡ್ಡೆ ಉಂಟು ಆತು ಓಕೆ ಸ್ಟೂಡೆಂಟ್ಸ್ ಪೂರ ಮಿಸ್ ಮಂತೊನ್ವರ ಸರ್ ಇರು ಏನು ರಿಟೈರ್ಡ್ ಇತ್ತೆ ಓಕೆ ಅವೇ ಮಿಸ್ ಮಂತೊನ್ವರ ಸ್ಟೂಡೆಂಟ್ಸ್ ಖಂಡಿತ ವರ್ಷ ರಿಟೈರ್ಡ್ ಆಗೋಕ ಮಿಸ್ ಮಾಡ್ಬೋಡು ಮಿಸ್ ಆಪುಣೆಂದೆ
ಇದು ಟೋಟಲ್ ಆದಿತ್ತೆ ಈ ಸಿನಿಮಾದ ಬಗ್ಗೆ ಸೆಟ್ಟಡ್ ಪುರ ಎಂಚ ಒಂದಿತ್ತು ನಿಕ್ಲಿಗೆ ಮಜಾ ಅಂತ ಒಂಥರ ಆತು ಸೀರಿಯಸ್ ಆದಿತ್ತೀರ ರೂಪೇಶ್ ಶೆಟ್ಟರ್ ಲೆಕ್ಕನೆ ಪೊರ್ಲು ಗಂಟೆ ದಾಣ ಬರ್ತದೆ ಆ ತೆಲುಕೆದ ಮೋನೇಟ್ ಮಾತಾರೆಗಳ ಉಮೇದ್ ಕೊರ್ಪೊರಂಚಿನ ಡೈರೆಕ್ಟರ್ ಇತ್ತಂಡ ಅವು ಸ್ಫೂರ್ತಿಯೇ ದೇವದಾಸ್ ಕಾಪಿಕಾಡ ಅರ್ಜುನ್ ಕಾಪಿಕಾಡ ಇಂಚ ಒಂಜಿ ಚಾರ್ಮಿಂಗ್ ಆತು ಬತ್ತಿನಾಕಲ ಒಂಜಿ ಸ್ಪಿರಿಟ್ ಕೊರ್ಪೊರ ಇಂದಿಪ್ಪುಂಡ ಅಂಚೆ ಅಂಡ ಎನ್ನ ಒಂಜಿ ರಡ್ಡ್ ಜನ ಎನ್ನ ಕಣ್ಣುಲು ಸಿನಿಮಾ ರಂಗಟ್ ಒಂಜಿ ವಿಜಯ್ ಕುಮಾರ್ ಕೊಡಿಯಾಲ ಬೇಡ ಒಂಜಿ ದೇವದಾಸ್ ಕಾಪಿಕಾಡ ಅವು ಎನ್ನ ರಡ್ಡ್ ಕಣ್ಣುಲು ಅಂಡ ಐದು ಆಕಲನ ಯಾಪಲ ಮರಪೆರಿಜಿ ಅಂಚಿನ ಬಾಂಧವ್ಯ ಎಂಕ್ಲನ ಅಂಡ ಕಾಲ ಪೋಯ್ಲಕ್ಕನೆ ಬೇತೆ ಬೇತೆ ಜನಕ್ಕೆ ಬೇತೆ ಬೇತೆ ಐಡಿಯಾ ಬರ್ಪೇರಿ ಸೃಜನಶೀಲತೆ ಉಂಟು ಕ್ರಿಯೇಟಿವ್ನೆಸ್ ಉಂಟು ಓಕೆ ಸರ್ ಇದು ಕೊನೆಗೆ ಅದಿರ್ದಾದ ನಮ್ಮ ಆಡಿಯನ್ಸ್ಗೆ ಪನ್ಪರಂಗ ಜೈ ಸಿನಿಮಾ ಅವು ಜಯ ಅವಾರ್ಡ್ ಶುಭ ಅವಾರ್ಡ್ ಭಂಗವತಿನ ನಿರ್ಮಾಪಕರಿಗೆ ಭಂಗವತಿನ ನಿರ್ದೇಶಕರಿಗೆ ಐತ ಕತೆ ಬರೆಯಿನ ಹಾಕ್ಲಿಗೆ ಕ್ಯಾಮರಾ ವರ್ಕ್ ಮಾಡ್ತೀನಿ ಹಾಕ್ಲಿಗೆ ಐತ ವರ್ಣಾಲಂಕಾರ ಮಾಡ್ತೀನಿ ಕಾಸ್ಟ್ಯೂಮ್ ಮಾಡ್ತೀನಿ ಹಾಕ್ಲಿಗೆ ಫೋಟೋಗ್ರಾಫರ್ನ ಹಾಕ್ಲಿಗೆ ಅತ್ತಂದೆ ಸೆಟ್ ಡಿಪ ಬಾಯ್ಸ್ ಸೆಟ್ ಬಾಯ್ಸ್ ಡಿಪದ ಹಾಕ್ಲಿ ಮಾತಾಡಿಗಳ ಎಡ್ಡೆ ಅವಡು ಖುಷಿ ಅವಡು ಸಿನಿಮಾ ಗೆಂದೋಡು ಸೆಟ್ ಬಾಯ್ಸ್ ಹಾಕ್ಲ ಬೇಲೆ ಉಂಡತ್ತ ಐನ್ ಏನ ಮರಪೆರಲಿ ಪಾಪ ಲೋಡ್ ಇದು ಬರ ಲೈಟ್ ಬರ ಕತ್ತಲು ಪೋಪರತ್ತ ಆಕಳಂತ ಭಂಗ ಬರ್ಪಣ ಏರ್ಲ ಐಜಿ ಆಕಳ ಸುರುತ್ತ ಗೌರವ ಎಂಕ್ಲು ಕೊರಡು ಜೈ ಸಿನಿಮಾ ಎಡ್ಡೆ ಅವಡು ಮಾತಾಡಿತ ಅಭಿವೃದ್ಧಿ ಅವಡು ಒಂಜಿ ವಿಷಯ ಪಾತ್ರ ಪಂಪಾನು ಇಂಚಿನ ಒಂಜಿ ಇತಿಹಾಸ ದಾಖಲೆ ಮಾಲ್ತಿನ ಒಂಜೇ ಒಂಜಿ ಸಿನಿಮಾ ಜೈ ಈತ್ ಚಾನಲ್ ದಾಖಲೆ ಇರ್ತದೆ ಒಂದು ಇಂಟರ್ನಲ್ ಪ್ರಪ್ರಥಮ ಒಂಜಿ 5 ವರ್ಷದ ತುಳು ಚಿತ್ರ ಇತಿಹಾಸಗಳು ಇನ್ನು ಪ್ರಪ್ರಥಮ ಆತುಂಡು ಅಂಚಾದ ಈಗ ಅಭಿನಂದನೆ ಸಂದಾವೆ ನಿಖಿಲ ದೇವರು ಎಡ್ಡ ಪಟ್ಟು ಮಾತ್ರ ಜೈ ತೂಲೆ ಜೈ ವೈಕ್ಲ ಸೈ ಎಸ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್